ಕಾಪುನಗಳ ಕೈಟೆ ಸೈಪೆ ನಾನು ಕಾಲುವೇರಿನ ತರಬೇತಿ ಕೇಂದ್ರ ಸೇರಿದ ನಿಖಿಲ್ ರಡ್ಡು ತಿಂಗಳು ನಿಖಿಲೆ ಗಿತ್ತೆ ಸರ್ಟಿಫಿಕೇಟ್ ಇತ್ತು ನಮ್ಮ ಕೊರ್ಪುಡು ಊರಿಡೀ ಪೋದು ಕಂಡ ಶುರು ಮಾಡ್ಬಿಡು ಬಜ್ಜಿಲ್ ತಿಂಟತ್ರಣ ಪ್ರೇಮ್ ಪಾಡ್ದು ಇಲ್ಲದಿಲ್ಲ ಪೋ ಎಡ್ಡಲ್ಲ ತಿಕ್ಕದು ಊರು ಹಚ್ಚಿ ನಾನು ಪೋ ಮಲ ಲಕ್ಕಲ್ಲ ಪೋ 4 ಜನ ಇನ್ನೊಂದು ಕಲ್ವಣ್ಣಿ ಅಂತ ಫಾನಾಡು ಮಾರು ಹಚ್ಚಿ ಎಡ್ಡಲ್ಲ ಪೋ ಬಾಸ್ ಮುಕ್ಲೆ ಕೈಕು ಮುತ್ತಗರ್ ಬಂತ ಈರ್ನ ಮಿತ್ತು ಮೋಕೆನಾ ಮೋಕೆ ಮಣ್ಣು ಯಾನೋಲ್ಲ ಕೋರ್ತ ಗಜ್ಜಿ ತಿಂದು ಬತ್ತೇನ ಅಂದ್ರೆ ಕೈ ಮೂಸುನೆ ಎಂಚಿನ ಬುರ ಕಂಡುವಾರು ಬುರ ಕಂಡುವಾರು ನಿಗಿಲು ಕ್ಯಾನ್ ಕಲಡ್ಕ ಬಾಸ್ ಬಾಸ್ ಏನ್ ಬ್ಯಾಂಕ್ ಇಡು ಬಾಸ್ ಏನ್ ಬಾಸ್ ಇಟ್ಟು ಬಾಸ್ ಏನ್ ಸ್ಟೇಟ್ ಬ್ಯಾಂಕ್ ಇಡು ಬಾಸ್ ಏನ್ ಬಜ್ಜೆ ಕಂಡುವೆ ನಮ್ಮ ಇಲ್ಲಡಿ ರಡ್ಡು ತಿಂಗೊಲ್ದಿಂಚನಿಗೆ ಕಂಡುನ ವಿದ್ಯೆನು ಕಲ್ಪದು ಆತನ ಕಲ್ತನ ವಿದ್ಯೆಲೇನು ಇತ್ತೆ ತೋಜೋಡ್ ಲಾಸ್ಟ್ ದ ಟಾಸ್ಕ್ ಇತ್ತೆ ಲೈಟ್ ಆಪು ಮಂತ್ ಆಣು ಮನ್ಪುಂಡು ಅಪ್ಪ ನನಗೆ ಲೆಂಚಿನವರ ಕಂಡೆ ತಿರುಂಡು ಕಂಡು ರೆಡಿ 1 2 3 ಕೈಟುಂಡು ಕಲ್ಲರ ತರಬೇತಿ ಕೇಂದ್ರ ಲೈಟ್ ಆಪ್ ಅದು ಆನ್ ಆಡ್ದಂಡ ನಿಖಿಲ್ ಕೈ ಚಾಲಕ ತೋಜಾದಲ್ಲ ಆತ ಇಂದು ಒರಿಜಿನಲ್ ಕಲ್ವೇರ್ ಅತ್ತೆ ಡೂಪ್ಲಿಕೇಟ್ ಲೈಟ್ ಆಪ್ ಅದು ಆನ್ ಆಡ್ದಂಡ ಈ ಫ್ಯಾನ್ನೇ ಲಕ್ಕದ ಮಾರ ಈ ಊರ್ದಿವನೆ ಈ ಫ್ಯೂಚರ್ ಚಾನ್ಸ್ ಉಂಡು ಚೀನಾದತ್ತು ಮಾರ ಅವಲ್ಲ ಟಿವಿ ಪೊಡಿಯಂ ಪೋಚಿ ಸಿಗಲೆಗೆ ನಂದು ಇಲ್ಲ ಅಲ್ಲಿ ಗ್ಯಾಸ್ ಮುಗೀತು ನಂದಾತ ನೆಟ್ ಅಸಲ ಒಂದು ಮಲ್ಲ ಲಕ್ಕಾಡಿ ಅವಡು ಮಾತ ಎಡ್ಡೆ ಪ್ರಯತ್ನ ಮಾಡ್ತಾರೆ ನಾಲ್ಕು ಅಲ್ಕಟ್ಟು ಮೂಜಿಕಸ್ತೆ 2 ತಿಂಗಳ ಜನಿಗೆ ಟ್ರೈನಿಂಗ್ ಕೊಡ್ತಾರೆ ಮರಡಿ ಕೊಂಚ ಕಾಂಡೇರ ಇರಬೇಕು ಆಡ್ತಲ್ಲ ಹೆಚ್ಚಿನ ಬರ ಸಾಮಾನು ಲಕ್ಕದ ಇರ್ತಲ್ಲ ಅವ್ರ ಫ್ಯಾನ್ ಲಕ್ಕದ ಮರ ಥರೆಟ್ ದೀವು ಅಂದೆ ನಿಕ್ ಕೊಂಚ ಕಾಂಡೇರ ಇರ್ದಿ ಕೋಪ ಇದ್ರೆ ನಂಗೆ ದಾದೆ ಬಾಸ್ ಎಂಕೀರ್ನ ಒಂದೇ ತಿಕ್ಕನೆ ಅತ್ತೆ ಅಕಲ್ನ ಕೇಟಗಾರಿ ಏಬೇ ಅತ್ತೆ ಅವು ನಾಚಿಕೆಟ್ರೆ ಎಂದೇ ಬಿಟ್ಟಿದ್ದೀನಿ ಅಕಲೇನ ಬಿಡಿ